ನಮಸ್ಕಾರ ಗುಡ್ ಮಾರ್ನಿಂಗ್ ಮಾತಾರೆಗ್ಲ ಇಂಚೊಲ್ಲರು ಇನ್ನೇನು ಸಂಡೆ ಸ್ಪೆಷಲ್ ಮಟನ್ ಸಾರು ಮಲ್ಪೊಡು ಪಂದುಲ್ಲೆ ನಮ್ಮ ಕುಡ್ಲಡ್ ಕ್ಯಾಟ್ರಿಂಗ್ ಮತ್ತೆ ಇಂಚ ಮಲ್ಪು ಇರ್ತದೆ ಮಟನ್ ಅಂಚನೆ ಇನಿಯನ್ ಮಲ್ತೊಂದುಲ್ಲೆ ಅಂಚಿನಿಂದ ಏನ್ ಅಮ್ಮ ರೆಸಿಪಿ ಅಂಚಾದ ಇನಿ ಅರ್ನ ಗೈಡೆನ್ಸ್ ಇಡೆ ಏನ್ ಮಲ್ತೊಂದುಲ್ಲೆ ಬಲ್ಲೆ ತೂಕ ಅಂಚನೆ ಇಂಚ ಮಲ್ಪುನ್ ಪಂದು ಸುರುಕು ನಮ ಸಾಮಾನ್ಲೈನ್ ಮತ ಪೊತ್ಪೊಡು ಐಕಿತ್ತ ಒಂಜಿ ಬಣಲೆಗ್ ಮಲ್ಲ ಚಮಚಡ್ 4 ಚಮಚ ಕೊತ್ತಂಬರಿನ್ ಪಾಡೊಂದುಲ್ಲೆ ಕೊತ್ತಂಬರಿ ಪಟ ಪಟ ಪನ್ಪಿನ ಮುಟ್ಟ ನೇನೊಂಚೂರು ಫ್ರೈ ಮಲ್ತೊನೋಡು ಇಂದು ಫ್ರೈ ಆಡಿತ್ತೆ ನಿನ್ನೊಂಜಿ ಬಾಜನಗ್ ಪಾಡೊನ್ಗ ಇತವೇ ಮಲ್ಲ ಚಮಚಡ್ 2 ಚಮಚ ಜೀರಿಗೆನ್ ಪಾಡೊಂದುಲ್ಲೆ ಉಂದು ಲಂಚಿನೆ ಒಂತ ಪಟ ಪಟ ಪನ್ಪಿನ ಮುಟ್ಟ ಫ್ರೈ ಮಲ್ತಂಡ ಆಂಡ್ ಬೊಕ ನಮ್ಮ ಸಾಮಾನ್ ಪೊತ್ತುನಗ ಗ್ಯಾಸ್ ಒಂಚೂರು ಮೆಲ್ಲದೀದೆ ಪೊತ್ತೊನೋಡು ನನ್ನ ನೆಕ್ ಏನು ಒಂಜಿ ಎಲ್ಯ ಚಮಚಡ್ 1 ಚಮಚ ಮೆತ್ತೆ ಪಾಡೊಂದುಲ್ಲೆ ಇಂದು ಲಂಚಿನೆ ಒಂತ ಪೊತ್ತುಂಡ ಯಾವುಂಡು ಇತ್ತೆ ಅವೇ ಎಲ್ಯ ಚಮಚಡ್ 1/2 ಚಮಚ ಸಾಸಿಮಿ ಪಾಡೊಂದುಲ್ಲೆ ಇಂದು ಲಂಚಿನೆ ಒಂತೆ ಪಟ ಪಟ ಪುಟಂಡ ಆಂಡ್ ಬೊಕ ನಮ್ಮ ಸಾಮಾನು ಪೊತ್ಪನಗ ಒಟ್ಟುಗು ಪೊತ್ಪರವೆಲ್ಲಿ ಇಂಚೆನೆ ಬೆತೆ ಬೇತೆನೆ ಪೊತ್ಪೊಡು ಕೆಲವೊಂಜಿ ಬೇಗ ಕಾಯಿ ಉಂಡತೆ ಐಕೋಸ್ಕರ ಅಂಚನೆ ನೆಕ್ಕಿತ್ತ ಒಂಜಿ 15 ಉದ್ದ ಮುಂಚಿ ಪಾಡೊಂದುಲ್ಲೆ ನಿಕುಲು ಬೊಡ್ಡ ಒಂಜಿ ಚೂರು ತಾರೆದನೆ ಪಾಡೊಂದು ಪೊತ್ಪುಲೆ ಇತ್ತೆ ಅವೇ ಬಣಲೆಗೆ ನಾನು 25 ಕುದ್ದೆ ಮುಂಚಿ ಪಾಡೊಂದುಲ್ಲೆ ಒಂಚೂರು ಮುಂಚಿ ಎಲ್ಲೆಲ್ಲಿ ಉಂಡು ಐಕಿ 25 ಪಾಡೊಂದೆ ಮಲ್ಲ ಎತ್ತನ ಒಂಜಿ 20 ಉಂಡು ನಿಗ್ಲೆ ಖಾರ ಕಮ್ಮಿ ಬೋಡ್ಡ ಕುದ್ದೆ ಮುಂಚಿನ ಕಮ್ಮಿ ಪಾಡೊಲ್ಲೆ ಉದ್ದ ಆತೆ ಪಾಡು ಇತ್ತೆ ಅವೇ ಎಲ್ಲೆ ಚಮಚಡು 1 ಚಮಚ ಎಡ್ಡೆ ಮುಂಚಿ ಪಾಡೊಂದುಲ್ಲೆ ನೆಲ್ಲಂಚಿನ ಒಂಚೂರು ಫ್ರೈ ಮಂತಂಡೆ ಯಾವುಂಡು ನನ್ನ ಗರಂ ಮಸಾಲ ಫ್ರೈ ಮನ್ಪೊಡು ಐಕಿತ್ತೆ ಒಂಜಿ ಎಲ್ಯ ತುಂಡು ಕೆತ್ತೆ ಪಾಡೊಂದೆ ಅಂಚೆನೆ ಒಂಜಿ 4 ಲವಂಗ ಬೊಕ ನಮ್ಮ ಪೂ ಬರ್ಪುಂಡತೆ ಐಟ್ ಒಂಜಿ 2 ತುಂಡು ಪಾಡೊಂದೆ ಅಂಚೆನೆ ಒಂಜಿ ತುಂಡು ಜಾಯ್ಕಾಯಿ ಬೊಕ ನೆಕ್ 4 ಏಲಕ್ಕಿ ಅಂಚೆನೆ ಒಂಜಿ ಎಲ್ಯ ಚಮಚಡ್ 1/2 ಚಮಚ ಬಡೆ ಸೊಪ್ಪು ಪಾಡೊಂದುಲ್ಲೆ ಸೋಂಪು ಪನ್ಪತೆ ಅವೇ ನೇನೊಂಜಿ ಚೂರು ಫ್ರೈ ಮಂತೊಲ್ಲೆ ಲಾಸ್ಟ್ಗು ಒಂಜಿ ಎಲ್ಯ ಚಮಚಡ್ ಗಸಗಸೆನ್ ಪಾಡದು ಅಪಗನೆ ಗ್ಯಾಸ್ನ ಆಫ್ ಮಲ್ಪೊಡು ಇತ್ತೆ ಒಂದೆಲ್ಲ ಪೊತ್ತಿನ ಸಾಮಾನ್ ದೇಕೆ ಪಾಡೊನ್ಗ ನನ್ನ ನೆಕ್ ಒಂಜಿ 10-12 ಬೆಳ್ಳುಳ್ಳಿ ಪಾಡೊಂದುಲ್ಲೆ ಅಂಚನೆ ಒಂಜಿ ಎಲ್ಯ ಲಿಂಬೆ ಪುಳಿ ತಾತು ಪುಳಿನ ಪಾಡೊಲ್ಲೆ ಬೊಕ ಏನು ಸಾಮಾನು ಪೊತ್ಪನಗ ಎಣ್ಣೆ ಒಂಜಿ ಚೂರ್ಲ ಪಾಡ್ದಿಜಿ ದಯಪಂಡ ಅವು ಕಡೆನಾಗ ಸಾಮಾನು ಜಾರ್ದು ಪೋಪುಂಡು ಕಲ್ಲಿಗೆ ತಿಕ್ಕುಜಿ ಐಕೋಸ್ಕರ ನಿಕ್ಲು ಬೋಡ್ಡ ಪಾಡೊಲ್ಲೆ ನನ್ನ ಸಾಮಾನು ಪೊತ್ತಿಲಕ್ಕನೆ ತಾರೆ ಎಲ್ಲ ಪೊತ್ತೊನೋಡು ಏನು ಮುಲ್ಪ 2 ತಾರೆದ ಗಡಿನ ಪೆರೆದು ಒಂಜಿ ಬಣಲೆಗ್ ಪಾಡೊಂದೆ ಅಂಚಿನ ಒಂಜಿ 25-30 ಬೇಸೊಪ್ಪು ಬೊಕ 1 ಚಮಚ ಮಂಜಲ್ದ ಪುಡಿ ಬೊಕ ಒಂಜಿ ಮಲ್ಲ ನೀರುಳ್ಳಿನ ಇಂಚ ಸಣ್ಣ ಮೂರೊಂದು ಪಾಡೊಂದೆ ದಿನಿತೆ ಕೈ ಬುಡಂದೆ ತಾರೆ ಕೆಂಪಾಪಿನ ಮುಟ ಪೊತ್ಪೊಡು ಗ್ಯಾಸ್ನ ಮೀಡಿಯಮ್ ಹಿಡಿದು ಪೊತ್ಪೊಡು ಜಿನ ತಾರೆ ಕರಂಚಿದ ಪೋಪುಂಡು ತುಳು ಇಂಚ ಕಲ್ಲರ್ ಬರಡು ಒಂದು ಯಾವಿತ್ತೆ ಗ್ಯಾಸ್ ಆಫ್ ಮಲ್ಪುಂಗ ಇತ್ತೆ ಈ ಪೊದ್ದಿನ ಸಾಮಾನೆಲ್ಲ ಐಕೆ ಪಾಡೊಂದು ವರ ಮಿಕ್ಸ್ ಮಲ್ತೊನ್ಗ ಒಂದೊಂತ ಚೌಲಿ ಆಯ್ಪಗ ಕಡೇರ ಪಾಂಡ ಆಂಡ್ ಇತ್ತೆಂದು నేను ಕಲ್ಲಗ ಪಾಡೊಂದುಲ್ಲೆ ನಿಕ್ಲು ಮಿಕ್ಸಿಗೆ ಪಾಡುವಾರಂಡ ಒಂತಂತನೆ ಪಾಡೊಂದು ಕಡೆ ಉಲ್ಲೆ ಅಂಚಿನ ಒಂಚೂರು ನೀರ್ಲ ಪಾಡೊಂದೆ ಒಂದು ಸಣ್ಣ ಅವಡು ನಮ್ಮ ಮಟನ್ ಬೇಯರದಿಕ್ಕ ಏನು ಮುಲ್ಬು 1.5 kg ಮಟನ್ಗೆ ತಂದೆ ಅಂದಿನ ಲಾಯ್ಕ್ ಮತ್ತೆ ದಿಕ್ಕದು ಇಂಚೆ ಎಲ್ಲಿಲ್ಲೇ ಕಟ್ ಮಲ್ತದು ಒಂಜಿ ಕುಕ್ಕರ್ಗೆ ಪಾಡೊಂದೆ ಇದು ನೆಕ್ ಏನೊಂಜಿ 4 ಟೊಮೆಟೊ ಇಂಚೆ ಎಲ್ಲಿಲ್ಲೇ ಕಟ್ ಮಲ್ತೊಂದೆ ಅಂಚಿನ ಕಟ್ ಮಲ್ದಿನ ನೀರುಳ್ಳಿ ಅಂಚಿನ ಒಂಜಿ 5 ಆಜಿ ಕಾಯಿ ಮುಂಚಿ ಬೊಕ ಒಂಜಿ ತುಂಡು ಶುಂಠಿನ ಎಲ್ಲಿಲ್ಲೇ ಕಟ್ ಮಲ್ತದು ಪಾಡೊನ್ನೋಡು ನೀರುಳ್ಳಿ ಲಂಚಿನೆ ಒಂಜಿ ಅದಾತ ಕಂಡೆಗೆ ತಂದೆ ಬೊಕ ನೆಕ್ ಒಂಜಿ 2 ಅದಾತ ಬಟಾಟೆನ ಇಂಚೆ ಎಲ್ಲಿಲ್ಲೇ ಕಟ್ ಮಲ್ತೊಂದೆ ಮಲ್ಲ ಬಟಾಟೆ ಅಂಡ ಒಂಜೆ ಯಾವುಂಡು ಅಂಚೆನೆ ಒಂಚೂರು ಕಟ್ ಮಲ್ದಿನ ಪುದೀನ ಬೊಕ ಒಂಚೂರು ಕೊತ್ತಂಬರಿ ಸೊಪ್ಪು ನೇನು ಲೈಕಿತ್ತೆ ಪಾಡೊನ್ಗ ಮಾಸದ ಗಚ್ಚಿ ಪೂ ಬಟಾಟೆ ಪಂಡ ತಿಂಡ್ರ ಲೈಕ್ ಹಾಪುಂಡು ಅಂಚೆನೆ ಒಂಚೂರು ಉಪ್ಪು ಪಾಡೊಂದುಲ್ಲೆ ಬೊಕ ಒಂಜಿ ಲಿಂಬೆ ಪುಳಿತ ರಸನ್ ಪಾಡೊನ್ನೋಡು ನೆಕ್ಕಿತೆ ನೀರ್ದಲ ಪಾಡ್ರಿಜ್ಜಿ ಮಾಸ ನೀರು ಬುಡ್ಪುಂಡು ಅಂಚದಿಂದ ನಿತ್ತೆ ಕ್ಲೋಸ್ ಮಲ್ತಿದ್ದು ಒಂಜಿ 10 ವಿಜಿಲ್ ಆಪಿನ ಮುಟ್ಟ ದೀವೋಡು ಇತ್ತೆ 10 ವಿಜಿಲ್ ಆಂಡ್ ತೂಕ ಮಾಸ ಬೇಯ್ದುಂಡ ಪಂಡದು ಕೆಲವರ ಮಾಸ ನಾರು ಬರ್ಪುಂಡು ಅಪ್ಪಾಗ ಒಂಜಿ 2 ವಿಜಿಲ್ ಜಾಸ್ತಿ ದೀವೋಡು ಹಾಪುಂಡು ಇತ್ತೆ ಮಾಸ ಲಾಯ್ಕ್ ಬೇಯ್ದುಂಡು ಒಂದೊಂದು ಸೈಡ್ ಉಪ್ಪಡು ಏನು ಮುಲ್ಪ ಅರೆಪನ್ ಗೆತ್ತದು ಒಂಜಿ ಎಲ್ಮಿಂದ ಬಿಸಲಿಗೆ ಪಾಡ್ದು ಕೊದ್ದೆರೆದಿತ್ತೆ ಇತ್ತೆ ನೆಕ್ ಒಂಜಿ ತಾರೆದ ದಪ್ಪ ಪೇರನ್ ಪಾಡೊಂದುಲ್ಲೆ ತೆಲ್ಪು ಪೇರನ್ನ ಏನು ಎಕಡೆ ಕಲ್ದಕ್ಕೆರೆ ಯೂಸ್ ಮಲ್ದೆ ಪೇರ್ ಪಾಡಿಬಕ್ಕ ನೆಕ್ಕೊಂಚೂರು ಕೈಲ್ ಪಾಡ್ದು ಸರಿ ಇಟ್ಟು ತಿರ್ಗ ಒಂದೆ ನೆಕ್ಕಿತ್ತೆ ನಮ್ಮ ಬೇಯ್ಪದಿನ ಮಟನ್ ಪಾಡೋಡು ಬೊಕ ಅರೆಪ್ಪುಲ್ ನಂಚಿನಿ ಸುರುಟಿ ತೆಲ್ಪು ಮಲ್ಪೆರೆ ಬಲ್ಲಿ ನೆಟ್ಲ ನೀರು ಉಪ್ಪುಂಡತೆ ಬೊಕ ತೂದು ಬೋಡ್ಡ ನೀರಿಜಿಂಡ ಪೇರನ್ನು ಕೂಟೊನೊಲಿ ನೆಕ್ಕಿತ್ತೆ ಅಂತೆ ಕಲ್ಲುಪ್ಪು ಪಾಡೊಂದುಲ್ಲೆ ಪನೋಡಾಣ ಇಂಕ ಕಲ್ಲುಪ್ಪು ಪಾಡ ಅಂದಾಜಾಪುಜಿ ಇತ್ತೆ ಅಮ್ಮ ಉಲ್ಲೇರ ಅಂಚದು ಕಲ್ಲುಪ್ಪು ಪಾಡೊಂದುಲ್ಲೆ ಬೊಕ ನಮ್ಮ ಮಟನ್ ಬೇನಾಗಲ ಉಪ್ಪು ಪಾಡ್ದಿತ್ತು ಅಂಚದು ತೂದು ಪಾಡೊನ್ಲೆ ಇತ್ತೆ ನೆಕ್ ಕವರ್ ಮಲ್ತದು ನೇನು ಕೊದ್ದೆರೆ ಬುಡ್ಕ ತುಲೆಂದು ಸರಿ ಇಟ್ಟು ಕೊದ್ಯಂದುಂಡು ದಿಯಾವು ನನ್ನ ನೆಕ್ ಒಗ್ಗರಣೆಗೆ ರೆಡಿ ಮಲ್ತೊನ್ಗ ನಮ್ಮ ಇತ್ತೆ ಒಗ್ಗರಣೆಗೆ ಏನು 3 ಚಮಚ ತಾರೆದೆಣ್ಣೆ ಪಾಡೊಂದುಲ್ಲೆ ಆಯ್ನತ ತಾರೆದೆಣ್ಣೆನೆ ಯೂಸ್ ಮನ್ಪ್ಲೆ ಇತ್ತೆ ನೆಕ್ ಒಂಜಿ ಮಲ್ಲ ನೀರುಳ್ಳಿನ ಇಂಚ ಸಪೂರ ಕೊಚ್ಚಿದು ಪಾಡೊಂದುಲ್ಲೆ ಎಲ್ಲೆ ಕಂಡಾಡ ಒಂಜಿ 2 ನೀರುಳ್ಳಿ ಪಾಡೊಲ್ಲೆ ಇತ್ತೆ ಒಂದು ಕಂದು ಬಣ್ಣ ಬರ್ಪಿನ ಮುಟ ಫ್ರೈ ಮಲ್ಪೊಡು
ಬೊಕ್ಕ ನಿಕ್ ಒಂತೆ ಬೇಸೊಪ್ಪುಲ್ನ ಪಾಡೊಂದುಲ್ಲೆ ಬೇಸೊಪ್ಪು ಪಾಡಿ ಬೊಕ್ಕ ಒಂಚೂರು ಫ್ರೈ ಮಂತೊನ್ಲೆ ಮುಲ್ಪ ತಾರೆದನ್ನದ ಬದಲು ತುಪ್ಪಲ ಪಾಡೋನಲ್ಲಿ ಅವಲ ಪರಿಮಳ ಲಾಯ್ಕ್ ಹಾಪುಂಡು ಒಂದು ಯಾವಿತ್ತೆ ಗ್ಯಾಸ್ ಆಫ್ ಮಲ್ಪುಗ ಇತ್ತೆ ಒಗ್ಗರಣೆನ ಪಾಡೊಂದುಲ್ಲೆ ನಿಕ್ ಅಂಚಿನ ಒಂಚೂರು ಕಟ್ ಮಲ್ದಿನ ಕೊತ್ತಂಬರಿ ಸೊಪ್ಪುನ ಪಾಡೊಂದು ಒಂದ್ಸಲ ಕೈಲಿ ಪಾಡ್ದು ಸರಿಟ್ ಮಗುಪುಲೆ ತುರಿ ಬೆಚ್ಚ ಬೆಚ್ಚ ಮಟನ್ ಕಜಿಪು ರೆಡಿ ಆಂಡ್ ಒಂದು ರೊಟ್ಟಿ ಆಪ ಇಡ್ಲಿ ಗೀ ರೈಸ್ ನುಪ್ಪು ಒಯ್ಕಲ ಪತ್ತುಂಡು ಅಂಚಿನ ಈ ಮಟನ್ದ ಕಜಿಪು ಇಷ್ಟ ಆಂಡ ವಿಡಿಯೋ ಗೊಂಜಿ ಲೈಕ್ ಕೊರ್ಲೆ ಅಂಚಿನ ಪ್ಲೀಸ್ ಸಬ್ಸ್ಕ್ರೈಬ್ ಲ ಮನ್ಪುಲೆ ಓಕೆ ಅಂಚಣ್ಣ ನೆಕ್ಸ್ಟ್ ವಿಡಿಯೋ ತಿಕ್ಕಗ ಬಾಯ್ ಬಾಯ್.